ಪುನಂಚಿತ್ತಿನ ಮಾನಾದಿಗೆ ಏನಂದು ಕೇಂಡ ಅವು ರಡ್ಡು ಕೈತ ತಾಟಿದ ಮಾನಾದಿಗೆಗೆ ರಡ್ಡು ಕೈನ ಜೋಡಿಯಾದು ಬತ್ತಿ ಸಿರಿಂಚಿ ಮಾತ ತುಳುವಪ್ಪೆ ಬಾಂಧವರಿಗೆ ಆದುಪ್ಪು ಅತ್ತು ಈ ಪೊರ್ಲ ಚಾವಡಿಡು ಪಾಲು ಪಡೆ ಪುನಂಚಿತ್ತಿನ ಮಾತ ತಂಡದ ಪ್ರತಿಭೆಲಿಗ್ ನಿಕಲ್ನ ತಾಟಿದ ಮಾನಾದಿಗೆ ಕಡೆ ಮುಟ್ಟ ಬೋಡು ಪಂದು ಕೇನೊಂದು ನನ್ನ ಒಂತೆ ಪೊರ್ತುಡೆ ಈ ಪೊರ್ಲ ಲೇಸಿನ ಸುರುಮಲ್ಪೆರೆ ಅಣು ಕೇನೊಂದುಲ್ಲ ಸದಾ ಉಸಿರಲ್ಲಿ ಉಸಿರಾದ ಸಮಯ ಅವಳೇ ಶ್ವೇತಾಂಬರ ಧರೆ ದೇವಿ ಶ್ವೇತಾಂಬರ ಧರೆ ದೇವಿ ನಾನಾಲಂಕಾರ ಭೂಷಿತೆ जगत्स्थिते जगन्मातर महालक्ष्मी नमोस्तुते श्वेतांबरधरे देवी नानालंकार भूषिते जगत्स्थिते जगन्मातर महालक्ष्मी नमोस्तुते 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 नमोस्तुते
ವಂದಿತ ಮೋದಿನಿ ವಿಶ್ವ ವಿನೋದಿನಿ ನಂದಿನುತೆ ಗಿರಿವರ ವಿಂಧ್ಯ ಶಿರೋದಿನಿ ವಾಸಿನಿ ವಿಷ್ಣು ವಿಲಾಸಿನಿ ಜಷ್ಣುನುತೆ ಭಗವತಿ ಹೇಸಿನಿ ಕಂಠ ಕುಟುಂಬಿನಿ ಭೂರಿ ಕುಟುಂಬಿನಿ ಭೂರಿ ಕುತೆ ಜಯ ಜಯ ಹೇ ಮಹಿಷಾಸುರ ಮರ್ದಿನಿ ರಮ್ಯಕವರ್ದಿನಿ ಶೈಲಸುತೆ ಐ ಜಗದಂಬ ಕದಂಬ ವನ ಪ್ರಿಯ ವಾಸ ವಿಲಾಸಿನಿ ವಾಸರತೆ ಶಿಖಿರಿ ಶಿರೋಮಣಿ ತುಂಗ ಹಿಮಾಲಯ ಶೃಂಗ ನಿಜಾಲಯ ಮಧ್ಯಗತೆ ಮಧು ಮಧುರೆ ಮಧುಗೆ ತವ ವಂಚನಿ ಕೈತವ ವಂಚನಿ ರಾಸರತೆ ಜಯ ಜಯ ಹೇ ಮಹಿಷಾಸುರ ಮರ್ದಿನಿ ರಮ್ಯಕವರ್ದಿನಿ ಶೈಲಸುತೆ. Time taken by Team Sindhu is 5 minutes 55 seconds. 5 ನಿಮಿಷ 55 ಸೆಕೆಂಡ್. ಕುಡೋರ ಈ ಕೂಟದ ಮಾತ ಪದುಕೆರೆಗ ತಾಟಿದ ಮಾನಾದಿಗೆನ ಕೊರಡು ಪಂದ ಭಿನ್ನಾಯ್ತೊಂದುಲ್ಲ ಅಂಚನೆ ಗ್ರಾಮದ ಗುರ್ಕಾರ್ಲಾಯ್ ನಂಚಿತಿನ ರಮೇಶ್ ಆಳ್ವ ಮೇರ ಚಾವಡಿಗೆ ಬತ್ತದ ಮಾನಾದಿಗೆನ ಗೆತನೋಡು ಪಂದ ಭಿನ್ನಾಯ್ತೊಂದುಲ್ಲ ಪಂತುಡು ಪಾಲು ಪಡೆ ನಂಚಿತಿನ ಗ್ರಾಮದ ಮಾತ ಕಲಾವಿದರ ಚಾವಡಿದ ಮಿತ್ತು ಓಲಗಾವುಡು ಪಂದ ಭಿನ್ನಾಯ್ತೊಂದುಲ್ಲ ಅಂಚನೆ ಗ್ರಾಮದ ಗುರ್ಕಾರ್ಲಾಯ್ ನಂಚಿತಿನ ರಮೇಶ್ ಆಳ್ವ ಮೇರ ಚಾವಡಿದ ಮಿತ್ತು ಬರಡು ಪಂದ ಭಿನ್ನಾಯ್ತೊಂದುಲ್ಲ. ಈ ತಂಡಗ ಸ್ಮರಣೆಗೆ ಬಕ್ಕ ಶಾಲದ ಗೌರವ ಅಂಜನೆ ಪ್ರೋತ್ಸಾಹಕ ಪಣವನ್ನು ಕೊರಿಯರೆ ನಮ್ಮೊಟ್ಟಿಗೆ ಕೈ ಜೋಡಿಸೋಡು ಪಂಡದು ವಲಯದ ಮಾಜಿ ಅಧ್ಯಕ್ಷರಂಚಿನ ಡಾಕ್ಟರ್ ಜಯಪಾಲ್ ಶೆಟ್ಟರ ವಿನಂತಿ ಮಲ್ತೋಣ ಅಂಚನೆ ಆರ್ನ ಒಟ್ಟಿಗೂ ಜಗದೀಶ್ ಆಲ್ವಾ ಕೂವತ್ತ ಬೈಲ್ ಅಂಚನೆ ಸಂತೋಷ್ ಶೆಟ್ಟಿ ಪುಲ್ಲು ಮೆಕಲ್ಲ ಮಂತರ್ ಮೇಗೆ ಬರೋಡೊಂದು ವಿನಂತಿ ಮಲ್ತೋಣ. ಬಂದುಲೆ ಒಂಜಿ ಕಲಾವಿದಗ ಕೊರ್ಪು ನಂಚಿತ್ತಿನ ಮಾನಾದಿಗೆ ದಾದಂದ ಕೇಂಡ ಅವು ಕೈ ತಾಟಿದ ಮಾನಾದಿಗೆಗೆ ಇನಿತ ಈ ಚಾವಡಿ ಈ ಕಲಾವಿದರಿಗೆ ನನಾತ್ ವೇದಿಕೆಡ್ ತನ್ನ ಪ್ರದರ್ಶನ ತೋಜಾಯರ ಅನು ಮಲ್ತು ಕೊರು ಪಂದ ಬಿನಾಯ್ತೊಂದು ನನಾತ್ ಕೈ ತಾಟಿದ ಮಾನಾದಿಗೆ ನೀ ಕಲಾವಿದರಿಗೆ ಕೊರಡು ಪಂದ ಕೇನೊಂದುಲ್ಲ ತಂಡ ಸಂಖ್ಯೆ ರಡ್ಡು ತಯಾರಾದು ಪುಡು ಪಂದ ಭಿನ್ನಾಯ್ತೊಂದುಲ್ಲ ತಂಡ ಸಂಖ್ಯೆ ರಡ್ಡು ಗಂಗಾ. ಪ್ರತಿ ತಂಡಗ ಕೊರ್ಪು ನಂಚಿತ್ತಿನ ಸಮಯಾವಕಾಶ ಎನ್ಮ ನಿಮಿಷ ಸುರೂತ ವೆಲ್ಲನ 5 ನಿಮಿಷಗ ಕೊರೊಂದುಲ್ಲ ಎನ್ಮ ನಿಮಿಷದ ಸಮಯಾವಕಾಶದ 2 ನಿಮಿಷ ನಿಕಲ್ನ
ದಿಕ್ಕು ಬದಲಾಗುತ್ತದೆ. ಆಗ ನಿನ್ನ ನೆರವಿಗೆ ಯಾರೂ ಬರುವುದಿಲ್ಲ. ನಿನ್ನೊಳಗೆ ನೀನೆ ನೋಡು ದ್ರೌಪದಿ, ಅಪಾರ ಶಕ್ತಿ ನಿನ್ನೊಳಗೆ ಅಡಗಿದೆ. ನಂದಿನಿ ವಿಶ್ವವಿನೋದಿನಿ ನಂದಿನುತೆ ಗಿರಿವರವಿಂದ್ಯ ಶಿರೋಧಿನಿ ವಾಸಿನಿ ವಿಷ್ಣು ವಿಲಾಸಿನಿ ವಿಷ್ಣುನುತೆ ಪರಮನಿವೇಶಿನಿ ಕಂಠ ಕುಟುಂಬಿನಿ ಭೂರಿ ಕುಟುಂಬಿನಿ ಭೂರಿ ಕೃತೆ ಜಯ ಜಯ ಹೇ ಮಹಿಷಾಸುರಮರ್ದಿನಿ ರಮ್ಯಕಮರ್ದಿನಿ ಶೈಲಸುತೆ. ಎಕ್ಸಾಮ್ ಪಂಡೊಂಜಿ ಮಾಯೆ ಕಲ್ಪಂದಿನ ಎಲ್ಲೆ ಪೋಯಿ. ತೀರ್ಪುಗಾರರ ಗಮನಕ್ಕೆ ತಂಡ ಸಂಖ್ಯೆ 2 ಗೆತೊಂದೊಂಚಿನ ಸಮಯ 5 ನಿಮಿಷ ಮುನ್ನಾಯ್ತೊಂದುಲ್ಲ. ಒವ್ವೇ ರೀತಿದ ಪರಿಕರನ ನಿಕುಲು ಚಾವಡಿದ ಮಿತ್ತು ಗಲಸಿಯರು ಪಂದಾಂಡ ದಯ ಮಲ್ತದ ಅವೆನ ಸ್ವಚ್ಛ ಮಲ್ತದ ದುಂಬು ಬರ್ಪುನ ತಂಡಗಾನು ಮಲ್ತು ಕೊರಡು ಪಂದ ಭಿನ್ನಾಯ್ತೊಂದುಲ್ಲ. ದುಂಬುದ ತಂಡ ನೇತ್ರಾವತಿ ತಂಡ ಸಂಖ್ಯೆ 2ದ ಪ್ರಮುಖ ಹಿರಿಯರಂಡಲಿ ತಂಡ ಚಾವಡಿದ ಮಿತ್ತು ಪರಡು ಬಂದ ಭಿನ್ನಾಯ್ತೊಂದುಲ್ಲ. ತಂಡ ರಡ್ಡೆತ ಪ್ರಮುಖರು ವೇದಿಕೆ ಬತ್ತದು ಸ್ಮರಣಿಕೆ ಬೊಕ್ಕ ಶಾಲದ ಅಂಚನೆ ಪ್ರೋತ್ಸಾಹಕ ದುಡ್ಡನ್ನು ಸ್ವೀಕಾರ ಮಲ್ಪಡೋದು ವಿನಂತಿ ಮಲ್ತೊಂಡ್ವೆ. ಚಂದ್ರಾಸೆಡ್ ಅಂತೇರು ಮಾಜಿ ಅಧ್ಯಕ್ಷರು ಮೇರೆ ವೇದಿಕೆ ಬತ್ತದೆ ಸ್ಮರಣಿಕೆ ಬೊಕ್ಕ ಶಾಲದ ಗೌರವ ಅಂಜನೆ ಪ್ರೋತ್ಸಾಹಕ ಪಣವನ್ನು ಕೊರಡು ಆಯ್ತು. ಒಟ್ಟಿಗೆ ಶ್ರೀ ಸುಭಾಷ್ ಚಂದ್ರ ಶೆಟ್ಟಿ ಕುಲಾಲ್ ಮಾತೃ ಸಂಘದ ಕಾರ್ಯಕಾರಿ ಸದಸ್ಯರು, ಕೊಲ್ನಾಡು ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಅಂಚನೆ ಸಾಲತ್ತೂರು ಬಂಟರ ಸಂಘದ ಅಧ್ಯಕ್ಷರಾದಿಪ್ಪು ಅಂಚಿನ ಸುಭಾಷ್ ಚಂದ್ರ ಶೆಟ್ಟಿ ಕುಲಾಲ್ ಮಿರ್ಲ ಮಂತರ್ಮೆ ಬರಡು ಆಯ್ತು. ಒಟ್ಟಿಗೆ ಶರತ್ ರಾಜ್ ಶೆಟ್ಟಿ ದೇರ್ಲಕಟ್ಟೆ ಮಿರ್ಲ ವೇದಿಕೆ ಪೋಡೊಂದು ವಿನಂತಿ ಮಲ್ತೊಂಡ್ಮೆ. ತಂಡ ಸಂಖ್ಯೆ 2 ಮೇಕಲೆಗೆ ಶಾಲೆ ಸ್ಮರಣಿಕೆ ಬೊಕ್ಕ ಪ್ರೋತ್ಸಾಹಕ ಪಣವನ್ನು ಸಂದಾಯಿತ ಮಲ್ಪಡೊಂದು ವಿನಂತಿ ಮಲ್ತೊಂಡು. ಅಂಚಿನೇನನ ದುಂಬುದ ತಂಡ ಈ ಚಾವಡಿದ ಮಿತ್ ಪ್ರದರ್ಶನ ಮಲ್ಪರು ಉಪುನಂಚಿತಿನ ತಂಡ ಸಂಖ್ಯೆ 3 ನೇತ್ರಾವತಿ ತಯಾರಾದು ಪುಡು ಪಂದ ಭಿನ್ನಾಯ್ತೊಂದಲ್ಲ. और एकता में विविधता है। यहाँ की संस्कृति ही इसकी धरोहर है। तो आइए देखते हैं इस संस्कृति की कुछ झलकियां। Kum tatak jol tang tatak ding dim tang tatak ding tatak dim jol tatak ding tatak dim jol tatak ding tatak dim jol tatak ding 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 tang tatak ding ding tatak jol tatak ding tang tatak jol tatak ding
आंखों से उड़ा दी गिन गिन तारे मैंने उंगली जलाई कैसी लगी आपको भारत की विविधता में एकता की ये तस्वीर? तेरा नाम है साजा तुझ पे वार ना 100 वारी जान में तेरे कुर्बान मेरी माँ ಜಜಸ್ ಪ್ಲೀಸ್ ನೋಟ್ ತಂಡ ಸಂಖ್ಯೆ ಮೂಜಿ ನೇತ್ರಾವತಿ ದೆತ್ತಿನಂಚಿತ್ತಿನ ಸಮಯ 7 ನಿಮಿಷ 38 ಸೆಕೆಂಡ್ 7 ನಿಮಿಷ 38 ಸೆಕೆಂಡು
ಪಾಲ್ಪಡೆನಂಚಿತ್ತಿನ ಮಾತ ಕಲಾವಿದರ ಚಾವಡಿದ ಮಿತ್ತು ಓಲಗಾವುಡು ಪಂದ ಭಿನ್ನಾಯ್ತೊಂದುಲ್ಲ ಅಂಚೆನೆ ಕೂಟದ ಅಧ್ಯಕ್ಷರಾಯಿನಂಚಿತ್ತಿನ ರಮಾನಾಥ್ ಶೆಟ್ರ್ ಚಾವಡಿದ ಮಿತ್ತು ಬರುಡು ಪಂದ ಭಿನ್ನಾಯ್ತೊಂದುಲ್ಲ ಕುಡೋರ ಈ ಕಲಾವಿದರಿಗೆ ತಾಟಿದ ಮಾನಾದಿಗಿನ ಕೊರಡು ಪಂದ ಭಿನ್ನಾಯ್ತೊಂದು ಪಾಲ್ಪಡೆನಂಚಿತ್ತಿನ ಮಾತ ಕಲಾವಿದರ ಚಾವಡಿ ಓಲಗಾವುಡು ಪಂದ ಭಿನ್ನಾಯ್ತು ತಂಡಗೆ ಗೌರವ ಸಮರ್ಪಣೆ ಮಲ್ಪೆರೆ ಮಾಜಿ ಅಧ್ಯಕ್ಷರಂಚನ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಪತ್ರಕರ್ತ ಸಂಘದ ಅಧ್ಯಕ್ಷರಂಚನ ಪುಷ್ಪರಾಜ್ ಬಂಗ ಅಂಚನೆ ಹಿರಿಯರಣಂಚಿನ ರಾಮದಾಸ್ ಆಲ್ವಾ ತೇವನಾಡು ದಯಮಲ್ತದ ಮಂತರ್ಪೆನ್ ಬರೋಡು ಒಂದು ವಿನಂತಿ ಮಲ್ತುಣ್ವ ಈ ತಂಡಗೂ ಸ್ಮರಣಿಕೆ ಶಾಲ್ ಅಂಚನೆ ಪಣವುದ ಸಹಕಾರನು ಪಣವನ್ನು ಸಮರ್ಪಣೆ ಮಲ್ಪಡೊಂದು ವಿನಂತಿ ಮಲ್ತುಣ್ವ ಪ್ರೋತ್ಸಾಹಕ ಪಣವನ್ನು ಕೊರಡೊಂದು ಜಿತೇಂದ್ರ ಶೆಟ್ರ್ ಪುಷ್ಪರಾಜ್ ಶೆಟ್ರ್ ಅಂಚನೆ ರಾಮದಾಸ್ ಆಲ್ವೇರ್ ಪ್ರಸಾದ್ ರೈ ಕಲಿಮಾರ್ ಮೇಕ್ಲೆ ಮಾತಿರೆಗಿಲ್ಲ ಅಂಜನೆ ನಿಕಟಪೂರ್ವ ಅಧ್ಯಕ್ಷರಂಚನ ಸುರೇಶ್ ಚೌಟಕ ಕಮಿಜಲ್ ಅರ್ಲ ತಂಡದ ಪರವಾದ ಪಾಲ್ದೆ ತೊಂದುಲ್ಲೇರು ಕಲಿತ ಮೂಲಕ ಸಮಾಜಗೂ ಉತ್ತಮ ಸಂದೇಶ ಕೊರ್ಪುನಂಚಿತ್ತಿನ ಪ್ರತಿಭೆಲೆನ ಗುರ್ತಿಸಾವುನಂಚಿನ ಅಂಚನೆ ನಮ್ಮ ಸಂಸ್ಕೃತಿನ ಪರಂಪರೆನ ಒರಿಪಾವುನಂಚಿತ್ತಿನ ಒಂಜಿ ಪುಣ್ಯದ ಕಜ್ಜುನು ಮಲ್ತೊಂದುಪ್ಪುನ ಬಂಟರ ಸಂಘ ಉಳ್ಳಾಲ ವಲಯ ರಿಜಿಸ್ಟರ್ಡ್ ಕುಡೋರ ತಾಟಿದ ಮಾನಾದಿಗಿನ ಕೊರೊಂದು ನನ್ನ ದುಂಬುದ ಕೂಟ ಈ ಚಾವಡಿದ ಮಿತ್ತ ಬರಿಯರೆ ಉಂಡು ತಂಡ ಸಂಖ್ಯೆ 4 ಕಾವೇರಿ ತಯಾರಾದ ಪೊಡು ಪಂದ ಭಿನ್ನಾಯ್ತೊಂದುಲ್ಲ अंदाज ऐसे हैं चाहे वैसे हैं अरे जो भी है जैसे है खुद पे हम नाज जाने ना हमको ये जमाना चाहो तो हमको आसमाना यार बाज हम जान साज हम इश्क बाज दिल वाले कहते हैं हमको प्यार से इंडिया वाले छूने के दिल के तार से इंडिया वाले हर जीत जीत ले हार से इंडिया वाले दुश्मन के छक्के छुड़ा दे हम इंडिया वाले क्यों तो सीधे बड़े कभी चाहे तो हाथों से लेते लकीरें चुरा ऐसी भी मर्जी हो हमारी करते हैं ऐसी होशियारी दिल से यार जो ले पुकार तो जान सार कर डाले कहते हैं हमको प्यार से इंडिया वाले छूने के दिल के तार से इंडिया वाले दुश्मन के छक्के छुड़ा दे हम इंडिया वाले उंगली पे सबको नचा दे हम इंडिया वाले सुजलां सुफलां मलयजशीतलां सस्य श्यामलां मातरं वन्दे जय हो जय हो
आजा आजा जिंद शामी आने के तले आजा जरी वाले नीले आसमाने के तले देश मेरे मेरी शान है तू देश मेरे मेरी शान है ತೀರ್ಪುಗಾರರ ಗಮನಕ್ಕೆ ತಂಡ ಸಂಖ್ಯೆ 4 ಗೆತುನಿನಂಚಿನ ಸಮಯ 5 ನಿಮಿಷ 40 ಸೆಕೆಂಡ್ 5 ನಿಮಿಷ 40 ಸೆಕೆಂಡು ಕುಡೋರ ತಾಟಿದ ಮಾನಾದಿಗೆ ಈ ಪೂರ ಕಲಾವಿದರಿಗೆ ಬರಡು ಪಂದ ಭಿನ್ನಾಯ್ತೊಂದಲ್ಲ ಅಂಚನೆ ಈ ಕೂಟದ ಗುರ್ಕಾರ್ಲು ಚಾವಡಿದ ಮಿತ್ತು ಬರಡು ಪಂದ ಭಿನ್ನಾಯ್ತೊಂದಲ್ಲ ಕೂಟದ ಪ್ರಮುಖರು ಚಾವಡಿದ ಮಿತ್ತು ಓಲಗಾವುಡು ಪಂದ ಭಿನ್ನಾಯ್ತೊಂದಲ್ಲ ಈ ತಂಡಕ್ಕೆ ಗೌರವಾರ್ಪಣೆ ಮಲ್ಪೇರೆ ವಲಯ ಸಂಘದ ನಿಕಟಪೂರ್ವ ಅಧ್ಯಕ್ಷರನಂಚಿನ ಸುರೇಶ್ ಚೌಟಕ ಕೆಮಜಲ್ ನಿಕಟಪೂರ್ವ ಕೋಶಾಧಿಕಾರಿಯನಂಚಿನ ಜಗದೀಶ್ ಸುಲಾಯ ಅಂಚನೆ ಶ್ರೀಮತಿ ಅರುಂಧತಿ ಶೆಟ್ಟಿ ಮಾಜಿ ಉಪಾಧ್ಯಕ್ಷರಂಚನೆ ಮಹಿಳಾ ವಿಭಾಗದ ಅಧ್ಯಕ್ಷರು ವೇದಿಕೆ ಬರಡು ಅಂಚನೆ ಶ್ರೀಮತಿ ವಿಜಯಲಕ್ಷ್ಮಿ ಪ್ರಸಾದ್ ರೈ ಅರ್ಲ ಮಂತರ್ಮೆ ಬರಡು ಒಂದು ವಿನಂತಿ ಮಲ್ತೋಣ ಶ್ರೀಮತಿ ವಿಜಯಲಕ್ಷ್ಮಿ ಪ್ರಸಾದ್ ರೈಕುಲು ಶ್ರೀ ಜಗದೀಶ್ ಸುಲಾಯ ಶ್ರೀ ಸುರೇಶ್ ಚೌಟಕ ಕೆಮಜಲ್ ಅಂಚನೆ ಶ್ರೀಮತಿ ಅರುಂಧತಿ ಶೆಟ್ಟಿ ವಲಯದ ಮಾಜಿ ಉಪಾಧ್ಯಕ್ಷರಂಚನೆ ಈತೆದ ಮಹಿಳಾ ಅಧ್ಯಕ್ಷರಂಚನೆ ಅರುಂಧತಿ ಶೆಟ್ಟಿಲ್ಲ ವೇದಿಕೆ ಬರೋಡೊಂದು ವಿನಂತಿ ಮಲ್ತು ಶಾಲು ಸ್ಮರಣೆಗೆ ಬಕ್ಕ ಪ್ರೋತ್ಸಾಹಕ ನಿಧಿ ಕೊರಿಯರೆ ಅಗ್ಲ ಮಂತರ್ಮೆ ಬರೋಡೊಂದು ವಿನಂತಿ ಮಲ್ತೋಣ सूर्यकोटि समप्रभ निर्विघ्नं कुरु मे देव सर्वकार्येषु सर्वदा ॐ गणपतये नमः वक्रतुण्ड महाकाय सूर्यकोटि समप्रभ निर्विघ्नं कुरु मे देव सर्वकार्येषु सर्वदा ಮೂಷಕಾಸುರನ ಆರ್ಭಟಕ್ಕೆ ಪ್ರಪಂಚವೇ ತತ್ತರಿಸಿ ಹೋದಾಗ ಗಣಪನು ರಾಕ್ಷಸನ ವಧೆಗೆಂದು ಮುಂದಾಗುತ್ತಾನೆ. ಮೂಷಕಾಸುರನು ಇಲಿಯ ರೂಪದಿ ತಪ್ಪಿಸಿಕೊಳ್ಳಲು ಯತ್ನಿಸಿದಾಗ ತನ್ನ ವಾಹನವಾಗಲು ಆಶೀರ್ವದಿಸುತ್ತಾನೆ ಗಣಪ. ಭಕ್ತಿ
ಭಕ್ತಿಯ ಪರಾಕಾಷ್ಠೆಯಲ್ಲಿ ತಪಗೈದ ನಂದಿಯು ಮಹಾದೇವನನ್ನೇ ಒಲಿಸಿದ. ಮಹಾದೇವ ನಂದಿ ವಾಹನನಾದ. जय जय शंकरा जय शिव शंकरा शंभो शंकरा हर हर दिगंबरा जय जय शंकरा जय शिव शंकरा शंभो शंकरा हर हर जटाधरा ಪ್ರಾಣ ಭಿಕ್ಷೆಗಾಗಿ ಅಂಗಲಾಚಿದ ಶೂರ ಪದ್ಮನಿಗೆ ನವಿಲಾಗಿ ತನ್ನ ವಾಹನವಾಗು ಎಂದು ಆಜ್ಞೆ ಇಡುತ್ತಾನೆ ಕಾರ್ತಿಕೇಯ. ತನ್ನ ತಾಯಿಯನ್ನ ಸರ್ಪದ ಕಾರ್ಕೋಟಕ ಕೋಟೆಯಿಂದ ವಿಮುಕ್ತಗೊಳಿಸಿದ ಗರುಡನು ಶ್ರೀಮನ್ನಾರಾಯಣನಿಗೆ ಹೆಗಲಾದ. ಬ್ರಹ್ಮದೇವರು ಗಿರಿಲೋಕದೊಡೆಯನಾದ ಇಂದ್ರನ ಸಂಚಾರಕ್ಕಾಗಿ ಐರಾವತವನ್ನೇ ಉಡುಗೊರೆಯಾಗಿ ನೀಡಿದ. ಇಂದ್ರ ಐರಾವತವನ್ನೇರಿ ಮೆರೆದ. देवाञ्चितलाभाय चन्द्रार्धकृतशेखरां वृषारूढां शूलधरां शैलपुत्री यशस्विनी ಹಸಿವಿನಲ್ಲಿ ಕಂಗಾಲಾಗಿ ತನ್ನನ್ನೇ ಭಕ್ಷಿಸಲು ಬಂದ ಸಿಂಹವನ್ನು ಕಂಡ ದುರ್ಗೆಗೆ ಕರುಣೆಯುಕ್ಕಿ ತನ್ನೊಡನೆ ಕರೆದೊಯ್ಯುತ್ತಾಳಂತೆ. ಆಗ ಸಿಂಹವು ಜಗನ್ಮಾತೆ ದುರ್ಗೆಯ ಭಕ್ತನಾಗಿ ವಾಹನನಾದನಂತೆ. ಅಜಾನುಬಾವು ಯಮನ ಹೊತ್ತ ಎಮ್ಮೆಯ ನಿಧಾನ ನಡಿಗೆ ಮಾನವನ ಸಾವಿನ ಕ್ಷಣಗಣನೆಯನ್ನು ಪ್ರತಿಬಿಂಬಿಸುತ್ತದೆ. ಎಮ್ಮೆಯ ಅಸಡ್ಡೆ ಗುಣ ಮಾನವನ ಸಾವಿನ ನಿರ್ಲಕ್ಷ್ಯತೆಯ ಸಂಕೇತವಾಗಿದೆ. ಮಹಾದೇವನ ರುದ್ರಾವತಾರವಾದ ಕಾಳಭೈರವನಿಗೆ ನಿಷ್ಠೆ ನಿಯತ್ತಿನ ಸಂಕೇತವಾದ ಶ್ವಾನವೇ ವಾಹನ. ತೀರ್ಪುಗಾರರ ಗಮನಕ್ಕೆ ತಂಡ ಸಂಖ್ಯೆ 5 ಯಮುನಾ ಗೆತುನಿನಂಚಿನ ಸಮಯ 7 ನಿಮಿಷ 2 ಸೆಕೆಂಡ್.
7:02 ಪಾಲುಪಡೆನಂಚಿತ್ತಿನ ಮಾತ ಕಲಾವಿದರ ಚಾವಡಿದ ಮಿತ್ತು ಬರಡು ಪಂದ ಭಿನ್ನಾಯ್ತೊಂದುಲ್ಲ ಅಂಚನೆ ಗ್ರಾಮದ ಗುರ್ಕಾರ್ಲು ಚಾವಡಿದ ಮಿತ್ತು ಓಲಗಾವುಡು ಪಂದ ಭಿನ್ನಾಯ್ತೊಂದುಲ್ಲ ಪಾಲುಪಡೆನಂಚಿತ್ತಿನ ಕೂಟದ ಮಾತ ಸದಸ್ಯರು ಚಾವಡಿದ ಮಿತ್ತು ಬರಡು ಪಂದ ಭಿನ್ನಾಯ್ತೊಂದುಲ್ಲ ಕುಡವರ ತಾಟಿದ ಮಾನಾದಿಗಿನ ಈ ಕಲಾವಿದರಿಗೂ ಕೊರಡು ಪಂದ ಭಿನ್ನಾಯ್ತೊಂದುಲ್ಲ. ಈ ತಂಡದ ಮುಖ್ಯಸ್ಥರಿಗೆ ಸ್ಮರಣಿಕೆ ಬೊಕ್ಕ ಶಾಲೆದ ಗೌರವ ಕೊರಿಯರೆ ಮಾಜಿ ಪ್ರಧಾನ ಕಾರ್ಯದರ್ಶಿ ಅಂಚನ ಶ್ರೀಯುತ PT ಶೆಟ್ರು ಅಂಚನೆ ಮೋಹನ್ ದಾಸ್ ಗಾಂಭೀರ್ ಅಂಚನೆ ಗೋಪಾಲಕೃಷ್ಣ ಮೇಲಂಟೇರು ಮೂಜಿ ಜನ ಮಾಜಿ ಪ್ರಧಾನ ಕಾರ್ಯದರ್ಶಿಲು ಒಟ್ಟಿಗೆ ಸತೀಶ್ ಭಂಡಾರ್ಲು ಬರಡು ಚಿತ್ರ ಅಡ್ಯಂತಾಯ ಅಕ್ಲಿಗೆ ಕೈ ಜೋಡಿಸೋಡು ಶ್ರೀಮತಿ ಮಲ್ಲಿಕಾ ಭಂಡಾರಿ ಬೆರ್ಲ ಉಪಾಧ್ಯಕ್ಷರು ಅರ್ಲ ಮಂತರ್ಮೆ ಬರೋಡೊಂದು ವಿನಂತಿ ಮಲ್ತುಣು. ಬಂಟರ ಸಂಘ ಉಳ್ಳಾಲ ವಲಯ ರಿಜಿಸ್ಟರ್ಡ್ ಅಸೈಗೋಳಿ ಕೊನಾಜೆ ಕುಡ್ಲ 24ನೇ ವಾರ್ಷಿಕ ಮಹಾಸಭೆ ನೆತನೆಲಿಟ್ಟು ವಲಯ ಮಟ್ಟದ ಆಯ್ದ ಕೂಟದ ಸಾಂಸ್ಕೃತಿಕ ಪಂಥ ಬಂಟರ ನೃತ್ಯ ವೈಭವ ರಾಡ್ಡಸಾರತ್ತ 26 ಇತ್ತಾತೆ ಈ ಪೊರ್ಲ ಚಾವಡಿಡು ನಡತದಂಡ ನನ್ನ ಈ ಪೊರ್ಲ ಮರ್ಗಿಲ್ಡ್ ಗೌರವ ಅಭಿನಂದನೆ ಪ್ರತಿಭಾ ಪುರಸ್ಕಾರ ಇನಿತ ಈ ಪೊರ್ಲ ಲೇಸಿಡ್ ಗೆಂದಿನಕ್ಲಿಗ ಇನಾಮು ಪಟ್ಟುನ ಲೇಸ ಅಂಚನೆ ಸಮಾರೋಪ ಸಮಾರಂಭ ಈ ಪೊರ್ಲ ಚಾವಡಿಡು ನಡಪರವುಂಡು.